Hi ಮತ್ತಿರಿಗ್ಲ hi ಪಂದಿಂತ ವಿಡಿಯೋನೆಲ್ಲ start ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚ ಒಂಜಿ ಲೈಕ್ಲ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪಲೆ. ಯಾನಿನಿ ಜೆಂಜಿದ ಗಸಿ ಮಲ್ತೊಂದುಲ್ಲೆ. ನಮ್ಮ ತುಳುನಾಡು ಇಂಚ ಸಿಂಪಲ್ ಆದ್ ಮಲ್ಪು, ಅಂಚನೆ ಜೆಂಜಿ ಗಸಿ ಮಲ್ದೆ. ವಿಡಿಯೋನ ಕಂಟಿನ್ಯೂ ತೂಲೆ, ಎಂಚ ಮಲ್ಪುನು ಪಂದ್ ತೂಕ. ಜೆಂಜಿ ಬಿಸಲೆಗ್ ಪಾಡ್ದು ದಿಯೆತುಲೆ. ಮಸ್ತ್ ಜೆಂಜಿಚ್ಚಿ, ಆಜಿ ಜೆಂಜಿ ಇತ್ತಿನಿ. ತೂವರೆ ಮೀಡಿಯಂ ಸೈಜ್ ಉಂಡು. ಪಂಡ ನಾರ್ಮಲ್ ಆದ್ ನಮಕ್ ಪೂರ ಮೀನ್ದಕುಲು ಕನ್ಪೆರ್ತುಲೆ, ಅಂಚ ಮೀಡಿಯಂ ಸೈಜ್. ನೆಡ್ದ್ ಚೂರು ಮಲ್ಲ ಬರ್ಪುಂಡು, ಬೊಕ ಕಿನ್ನಿ ಕಿನ್ನಿ ಜೆಂಜಿಲ ಬರ್ಪುಂಡು. ಜೆಂಜಿ ತೂವನಗ ಲಾಯ್ಕ್ ತೋಜುಂಡು. ಉಂದು ಜೆಂಜಿದ ಪುದರ್ ಪೂರ ಗೊತ್ತುಜಿ ಎಂಕ್. ಜೆಂಜಿಡ್ಲ ಬೇತೆ ಬೇತೆ ಕಲರ್ಡ್ ಇಪ್ಪುಂಡತೆ, ಐಕೋಸ್ಕರ ಪನ್ಯನ್. ಎನ್ನ ಮಾಮಿ ರೆಡಿ ಜೆಂಜಿ ಮಲ್ಪರೆ. ಮೀನಾಡ್ ಜೆಂಜಾಡ್ ಓಲ ಅಂಚಿನ ವಿಷಯಡ್ ಆರ್ ಬೇಗ ಪೋದು ರೆಡಿ ಆಪೆರ್. ಅರೆಗ್ ಬಾರಿ ಇಂಟ್ರೆಸ್ಟ್ ಉಂಡು. ಏಪ ಒರೊರ ಅರೆಗ್ ಇಂಟ್ರೆಸ್ಟ್ ದಾಂತಿನನಿ ಪನ್ಪೆರ್ ಈಯೆ ಮಲ್ಪುಲ ಅಂದ್. ಆಂಡ 90% ಮೀನ್ ಮಲ್ಪುನ ಆರೆ. ನಿಕುಲು ಏಪಲ ತೂವೊಂದಿಪ್ಪುವರ್ ಅತೆ. ಜೆಂಜಿನ್ ಲಾಯ್ಕ್ ಕ್ಲೀನ್ ಮಲ್ತೊಂದುಲ್ಲೆರ್ ಆರ್. ಓಡು ಪೂರ ಗೆತ್ತುದು, ಬೊಕ ಐತ ಸೈಡ್ ಸೈಡ್ ಪೂರ ಉಂದು ಇತ್ತಿನೆನ್ ಪೂರ ಗೆತ್ತುದು ಕ್ಲೀನ್ ಮಲ್ತ್ ಮಲ್ಪುವೆರ್. ಎಟ್ಟೆಡ್ ಬೊಕ್ಕ ಜೆಂಜಿನ್ ಲುಂಬುದು ಪೂರ ರೆಡಿ ಮಲ್ತುದು ಕಂತ್ ದಿಯೆ. ಐಟ್ ಮಸಾಲ ರೆಡಿ ಮಲ್ಪುಗ ಇತ್ತೆ. ಮೆತ್ತೆ ಒಂಜಿ ಕಾಲ್ ಸ್ಪೂನ್ ದಾತ್ ಮೆತ್ತೆ, ಒಂಜಿ ಸ್ಪೂನ್ ದಾತ್ ಕೊತ್ತಂಬರಿ, ಅರ್ಧ ಸ್ಪೂನ್ ದಾತ್ ಜೀರಿಗೆ, ಎಡ್ಡೆ ಮುಂಚಿ ಒಂತೆ, ಸಾಸಿಮೆ ಚೂರು. ಒಂದು ಗ್ಯಾಸ್ ಆಪುಂಡು ಕೆಲಸ, ಐಕೋಸ್ಕರ ಸಾಸಿಮೆಲ ಪಾಡೊಡು ಆಪುಂಡು. ಚೂರು ಓಮ ಅಂದತ್ತ, ಚೂರು ಓಮ. ಒಂದು ಈತೆಕ್ ಚೂರು ಎಣ್ಣೆ ಪಾಡ್ಗ ನಮ. ಎಣ್ಣೆಲಂಚನೆ ಚೂರು ಪಾಡ್ದು ನೆನ್ ರೋಸ್ಟ್ ಮಲ್ಪುಗ. ಸ್ಲೋ ಫ್ಲೇಮ್ ದೀದ್ ರೋಸ್ಟ್ ಮಲ್ತೊಂದುಲ್ಲೆ ಯಾನ್. ಯಾನ್ ಮುಂಚಿ ಉಂಡತೆ ಏಪಲ ಬ್ಯಾಡ್ಗೆ ಮುಂಚೆ ಜಾಸ್ತಿ ಅದು ಯಾನ್ ಯೂಸ್ ಮಲ್ಪುನು. ಅವೆನ್ ಮಾತ್ರ ಪೊತ್ತುದು ದೀದಿಪ್ಪು ಯಾನ್. ದಿನೋಲ ಡೈಲಿ ಪೊತ್ಪರ ಎಂಕ್ಲ ಒಂಚೂರು ರಗಳೆ ತೋಜುಂಡು, ಐಕ್ ಪೊತ್ತು ದೀತೈತೆ. ಅವೆನ್ ಲಾಸ್ಟಿಗೆ ಪಾಡುವೆ ಪಂದ್ ಇಂಚ ಮಸಾಲೋಡು ಪಾಡ್ದು ಯಾನ್. ಯಾನ್ ಮಸಾಲೆಲ ಪೊತ್ತು ದೀಪೆ, ಆಂಡ ಉಂದು ಮೀನುಗ್ ಪೂರ ಅದಗದ ಪೊತ್ತು ದೀನಿ ಪಾಡಿಯನ್. ಬೆಳ್ಳುಳ್ಳಿ ಬೊಕ ಶುಂಠಿಲ ಪಾಡೊಂಡೆ ನೆಕ್. ಮಸಾಲ ಕಾಯೊಂದು ಬತ್ತುಂತುಲೆ. ಇತ್ತೆ ಯಾನ್ ಒಂಜಿ ಗಡಿ ತಾರೈನ್ ಪಿರೆದ್ದಿತ್ತೆ. ಆ ತಾರೈನ್ ನೆಕ್ಕೆ ಪಾಡುವೆ ಮಸಾಲದೊಟ್ಟುಗು. ಒಟ್ಟುಗು ಒಂಚೂರು ಒಂಜಿ 2 ನಿಮಿಷ slow flame fry ಮಲ್ಪುವೆ. ತಾರೈನ್ ಮಸ್ತ್ ಡ್ರೈ ಮಲ್ಪುನು ಬೊಡ್ಚಿ, ಒಂದು ಬೆಚ್ಚ ಉಂಡುತ್ತಲೆ, ಆ ಬೆಚ್ಚೊಡೆ ಚೂರು ಫ್ರೈ ಆವಡ್ ಪಂದ್ ಒಂಚೂರು slow flame fry ಮಲ್ಪುವೆ. ಒಂದು ತಾರೈಗ್ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆನ್. ಬೊಕ ಜೆಂಜಿಗ್ ಉಂಡತೆ ಜಾಸ್ತಿ ಖಾರ ಅವರೆ ಬಲ್ಲಿ, ಅಂಚಾದ್ ಖಾರೊಗ್ ಬೋಡತೆ ಆತೆ ಮುಂಚಿ ಪಾಡೊಂದುಲ್ಲೆ. ಉಂದು ಬ್ಯಾಡಗಿ ಮುಂಚಿ. ಅಂಚ ನಿಕಲೆ ತೂವನಗ ಜಾಸ್ತಿ ತೋಜಿದಿಪ್ಪುಂದು ಜಾಸ್ತಿ ಖಾರ ಇಜ್ಜತೆ. ಕಲರ್ ಮಾತ್ರ ಬಾರಿ ಶೋಕ್ ಬರ್ಪುಂಡು. ಯಾನ ಮುಂಚಿ ಇತ್ತೆ ಗ್ಯಾಸ್ ಆಫ್ ಮಲ್ದೆ ಯಾನ್. ಗ್ಯಾಸ್ ಆಫ್ ಮಲ್ತುದು ಚಪ್ಪೆ ಆದ್ ಬೊಕ್ಕ ಮಿಕ್ಸಿ ಜಾರ್ ಪಾಡುವೆ ಯಾನ್. ಉಂದು ಚಪ್ಪೆ ಆವೊಂದು ಬತ್ತುಂಡು. ಸಾರಿ, ಉಂದೆನ್ ಒಂಜಿ ಮಿಕ್ಸಿ ಜಾರ್ ಪಾಡೊನ್ಗ. ಸಣ್ಣ ಕಟೋಡು ದುಂಬು ನೆಕ್ ಒಂಚೂರು ಪುಳಿ ಪಾಡೊಡು. ಯಾನ್ ಪುಳಿ ನೀರು ದೊಟ್ಟು ಮಿಕ್ಸ್ ಮಲ್ತ್ ಪಾಡಿಯೆ. ಗಡ್ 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 ಪನ್ಪುಂಡು ಮಿಕ್ಸಿಡ್. ಅರಿಪ್ ರೆಡಿ ಆತುಂಡು. ಗಸಿ ಮಲ್ಪರೆಗ್ ಮಸ್ತ್ ದಪ್ಪ ದಪ್ಪನೆ ಅರಿಪ್ ಬೋಡು. ಬಿಸಲೆಗ್ ಯಾನ್ ಉಂದು ಅರಿಪುನು ಪಾಡೊಂದುಲ್ಲೆ. ಅರಿಪ್ ಪಾಡ್ದಾಯಿ ಬೊಕ್ಕ ಗಸಿ ಅತೆ ಒಂತೆ ನೀರು ಪಾಡುವೆ ನೆಕ್. ಅರಿಪುನ ಅದ ಮಲ್ಪುಗ. ಅರಿಪು ಅದ ಮಲ್ತುದು ರೆಡಿ ಆಂಡ್. ಗ್ಯಾಸ್ ಆನ್ ಮಲ್ದೆತೆ ಬಾಯಿ ಮುಚ್ಚಿದ್ ಕೊದ್ದಿಯರ ಬುಡ್ಕ ಒಂತೆ ಪೊರ್ತು. ಅದೋಟು ಬೆಚ್ಚ ಆವೊಂದುಂಡು ಆತೆ. ಇತ್ತೆ ಎನ್ನ ರುಚಿಕ್ ಬೋಡಾಯಿನತ್ ಉಪ್ಪು. ಬೊಕ ಒಂಜಿ ರಡ್ಡ್ ಕಾಯಿ ಮುಂಚಿ ಒಂಜಿ ಕಿನ್ನ ಸೈಜ್ದ ನೀರುಳ್ಳಿ ನೆಕ್ ಪಾಡೊಂದುಲ್ಲೆ. ಕಾಯಿ ಮುಂಚಿ ಕಮ್ಮನೆ ಪಾಡ್ದಿನ ಉಂದು ಕಾಯಿ ಮುಂಚಿಲ ಖಾರದ ಕಾಯಿ ಮುಂಚಿ ಅತ್ತೇನ ಗಿಡೊಟು ಇತ್ತಿನ ಅವು ಹದಾ ಖಾರ ಉಂಡು ಆತೆ. ಯಾನ್ ನೀರುಳ್ಳಿ ಕಡೆನಗ ಪೂರ ಪಾಡ್ದಿಜಿ ಅಂಚಾದ್ ಇತ್ತೆ ಕಟ್ ಮಲ್ತುದು ಪಾಡಿಯೆ. ಅರೆಪ್ತುಲೆ ಮಸ್ತ್ ದಪ್ಪ ದಪ್ಪ ಆದ್ ಉಂಡು. ಇತ್ತೆ ಉಂದೆನ್ ಸರೀಟ್ ಒರ ಕೊದ್ಯರೆ ಬುಡ್ಕ ನಮ. ಅರೆಪು ಕೊದ್ದಿ ಉಂದು ಬತ್ತುಂಡು ತೂಲೆ ಹದೋಟು ಕುದಿ ಬರೊಂದುಂಡು ಒಂತೆ ಕುದಿ ಬರಡುಂದು. ಕುದಿ ಬರೆ ಸ್ಟಾರ್ಟ್ ಆಂಡ್ ಜೆಂಜಿನ್ ನೆಕ್ಕ್ ಪಾಡೊಂದುಲ್ಲೆ ಯಾನ್. ಪೂರ ಜೆಂಜಿಲ ಪಾಡಿಯೆ. ಖಾರ ಉಂಡು ತೂಲೆ ತೋಜಾವೆನ್ ಉಂದಂತೆ ಲಾಯ್ಕ್ ಆಪುಂಡು ತಿನ್ರೆಗ್. ಮಾತ್ರ ಜೆಂಜಿಡ್ ಮಾಸ ಇತ್ತುಂಡು ನೆಟ್ಟ್. ಉಂದೆನ್ ಒರ ಇಂಚ ತಿರ್ಗಾದ್ ದೀಕ. ಹದೋಟು ಕೊದ್ಯಡ್ ಉಂದು. ಜೆಂಜಿಗ್ ಮಸ್ತ್ ಖಾರ ಆಂಡ ಎಡ್ಡೆ ಆಪುಜಿ ಒಂತರ ತಿಪ್ಪೆ ತಿಪ್ಪೆ ಖಾರ ಆಂಡ ಬಾಯಿ ತರ ಪೊತಿಲಕ್ಕ ಆಪುಂಡು ಅಂಚ ಖಾರ ಜಾಸ್ತಿ ಮಲ್ತಡ ಐಕ್ ಹದೋಟು ಖಾರ ಮಲ್ದೆನ್ ಕಲರ್ ಮಾತ್ರ ತೂವರೆ ನಿಕ್ಲೆಗ್ ಮುಂಚಿ ಖಾರ ಇಪ್ಪುಂದು ಎನ್ನರ್ ಖಾರ ಆಪುಜಿ ಜಾಸ್ತಿ ಆದ್. ಇತ್ತೆ ಜೆಂಜಿ ಕೊದ್ದಿದ್ ರೆಡಿ ಆವೊಂದು ಬತ್ತುಂಡು. ಸರೀಟ್ ಒಂಜಿ ಕುದಿ ಬರಡ್ ಪಂದ್ ಗ್ಯಾಸ್ ನ್ ಚೂರು ಫಾಸ್ಟ್ ದೀಯೆ ಯಾನ್. ನಮ ಗ್ಯಾಸ್ ಆಫ್ ಮಲ್ಪುಗ. ಜೆಂಜಿ ಕೈಪು ರೆಡಿ ಆತುಂಡು ತೂಲೆ. ಜೆಂಜಿ ಗಸಿ ಬಾರಿ ಶೋಕು ಆಪುಂಡು. ನಿಕುಲು ಇಂಚ ಟ್ರೈ ಮಲ್ಪುಲೆ ಮಲ್ತುದ್ ಲೆಪ್ಪರ್ ಕೆಲವೆರ್. ಚ ಉಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮಾತ್ರ ಮದಪಡೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಲ ಮಲ್ಪುಲೆ. ಆಯಿನತ್ ವಿಡಿಯೋನ್ ಶೇರ್ ಲ ಮಲ್ಪುಲೆ ಪಂದ್ ಇನ್ನಿತ ವಿಡಿಯೋನ್ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ. Okay bye.